ಹಾಯ್ ಫ್ರೆಂಡ್ಸ್, ಯಾನ್ ನಿಕಲ್ ನಮ್ಮಕ್ಕಿದ ಅಶ್ವಿನ್ ಕಯ್ಯಾರ್. ನಮ್ಮ ಇನಿ ಒಂಜಿ ಟೂರ್ ಪೋವೊಂದುಲ್ಲ. ಟೂರ್ ಓಡೆಗ್ ಪಂಡ ಅವು ಒಂಜಿ ಸಸ್ಪೆನ್ಸ್. ಇತ್ತೆನ ಪನ್ಪುಜ. ಇತ್ತೆ ಪಂಡ ನಿಕ್ಲೆ ಗೊತ್ತಾವು ಅವು ಟೂರ್ ಓಡೆಗ್ ಬಂದು. ಆಂಡ ಸಸ್ಪೆನ್ಸ್ ಆದುಂಡು, ಕೆಲವರಿಗೆ ಮಾತ ಗೊತ್ತುಂಡು ಇತ್ತೇನೆ. ಆಂಡಲ ಒಂಜಿ ಸಸ್ಪೆನ್ಸ್ ಅದು ಇಪ್ಪಡ್ ಬಂತು. ಯಾನ್ ದಾಲ ಪನ್ಪುಜಿ. ದಾಯೆ ಪಂಡ ಮೆಕ್ಲು ಬೊಬ್ಬೆ ಪಾಡುವೆರ್ ಎನ್ನ ಫ್ರೆಂಡ್ಸ್ ಅತ್ತು. ನಿಕ್ಲೆ ಗೊತ್ತಾವು. ದಾಯೆ ಪಂಡ ಇನಿ ಯಾನ್ ವ್ಲಾಗ್ ಪಾಡುಜಿ. ಇನ್ನೇನು ಪಾಡ್ನಾಗ ಒಂಜಿ ಏತಪ್ಪ 2-3 ದಿನ ಆವ ಅಂದ್ I think. ಬೊಕ ಗೊತ್ತುಜಿ. ಮನಸ್ಸಾಂಡ ಇನಿ ಪಾಡು ಮನಸ್ಸು ಆವು ತೋಜೋಡು. ಬೊಕ ದಾದನ ಅಲ್ಪ ತಿರ್ಗರೆ ಮಾತ ಉಂಡತ್ತ. ತಿರ್ಗದಾನಾಗ ಒಂಜಿ ಟೈಮ್ ಎಂಚಲ ಪೋವೆ. ಬೊಕ ಒಂಜಿ ಪನೋಡೆ ಇತ್ತೆ ಬಡ ಆಪುಂಡು. ಇತ್ತೆ ಟೈಮ್ ಏತ ಪಂಡ ರಡ್ಡೆ ಕಾಲ ಆಂಡ್. ರಡ್ಡೆ, ಸಾರಿ, ಒಂಜೇ ಕಾಲ ಆಂಡ್. ಒಂಜೇ ಕಾಲ ಅದು ನನ್ನ. ಇತ್ತೆ ರಡ್ಡೆ ಕಾಲಿಗೆ ಟ್ರೈನ್ ಉಂಡು. ರಡ್ಡೆ ಕಾಲಿಗೆ ಟ್ರೈನ್ ಆಂಡ ಅಕ್ಲು ಪನ್ಪೇರು 7 ಗಂಟೆ ಜರ್ನಿ ಉಂಡು ಒಂದು. ಗೊತ್ತುಜಿ ಎಂಕ್. 7 ಗಂಟೆ ಜರ್ನಿ ಆಂಡ ಓಡಿಗ್ಲ ಪಂತುಜಿ ಅತ್ತ ಯಾಡು ಓಡಿಂದು ಪಂತುಜಿ. ಆಂಡ 7 ಗಂಟೆ ಜರ್ನಿ ಉಂಡು. ಅವು ಇಪ್ಪಡಿಕ್ಲೆಗ್ ಒಂಜಿ ಸಸ್ಪೆನ್ಸ್ ಅದು. ಮಲ್ಪಡ್ದು ಪೋದು ಏತ್ ಗಂಟೆ ಗೊತ್ತುಜಿ. ಎತ್ತುವ, ಎತ್ತದ ಬೊಕ್ಕ ತಿರ್ಗುನ್ ತಿರ್ಗುಂದು ಅದ ನೈಟ್ ತಿರ್ಗ್ಯಾರ ಆಪುಜಿ ಅತ್ತ. ನೈಟ್ ಅಂಚಿಂಚಿ ತಿರ್ಗೊಳ್ಳಿ, ಅಂಚ ದಾಲ ಇಜ್ಜಿ. ಆಂಡಲ ಒಂಜಿ ಮಲ್ಲ ತಿರ್ಗ್ಯಾರ ಆಪುಜಿ. ಬೊಕ್ಕ ನಮ್ಮ ಬ್ಯಾಗ್ ಮಾತ ಮುಲ್ಪನೆ ಉಂಡು. ಇಂದ ಇಂದು ಮೂಜಿ ನಮ್ಮನೆ ಬ್ಯಾಗ್. ಅಕ್ಲು ವಾಡಿಗೆ ಪೋತೇರು. ದಾಯೆ ಪಂಡ ಚಾ ಬರೊಂದುಲ್ಲೆರ್. ಯಾನ್ ಚಾ ಬರ್ಪುಜತ್ತ ಅಂಚ. ಬೊಕ್ಕ ದಾದ ಪಂಡ ನಮ್ಮೊಂಜಿ ಡಿಎಸ್ಎಲ್ಆರ್ ಕ್ಯಾಮರಾಲ ಉಂಡು, 3500 ಕೆನಾನ್. ಕೆನಾನ್ ದಾದನ ಪುದರ್ ಗೊತ್ತುಜಿ, ತೋತಿಜಿ ಅಣ್ಣ ಗೊತ್ತುಜತ್ತು. ಬೊಕ್ಕ ಟ್ರೈನಿಗೆ ವೆಯ್ಟ್ ಮಲ್ಪೊಡತ್ತ. ಒವ್ಲ ವೆಯ್ಟಿಂಗ್ ದ ಬೇಲೆ ಒಂಜಿ ಆವಂದು. ವೆಯ್ಟಿಂಗ್ ಪಂಡ ಎಂಕ್ ದುಂಬೆ ಅಂಚನೆ ಬೋರ್ ಆಪುಂಡು. ಬೋರ್ ಎಂಕುಂದತ್ತು, ಕೆಲವರಿಗೆ ಬೋರ್ ಆಪುಂಡು. ಇಂಚ ಮಸ್ತ್ ವೆಯ್ಟಿಂಗ್ ಮಲ್ಪುನ ಮಾತ. ಬೊಕ್ಕ ದಾದ ಅನ್ಪುಂಡು, ವೆಯ್ಟ್ ಮಲ್ಪೊಡೆ ಅತ್ತ, ನಮ್ಮ ಟೈಮಿಗೆ ಬರಂದು. ಬೊಕ್ಕ ಪೋಪಿನ ನಮ್ಮ ಇಂದು ಸೆಕೆಂಡ್ ಕ್ಲಾಸ್ ಇಡ್. ದಾಯೆ ಪಂಡ ಪೋನಗ ಟಯರ್ಡ್ ಆಪುಜತ್ತ. ಬಣ್ಣಗ ಸ್ಲೀಪರ್ ಬರ್ಪಿನಿ ಬಂದು. ಬಣ್ಣಗ ಟಯರ್ಡ್ ಆವು, ಸ್ಲೀಪರ್ ಬೋಡೆ. ದಾಯೆ ಪಂಡ ಲಾಸ್ಟ್ ಟೈಮ್ ನಮಕ್ ಇಂದು ಎಕ್ಸ್ಪೀರಿಯನ್ಸ್ ಆತಂಡ್. ಲಾಸ್ಟ್ ಟೈಮ್ ಮೂನಾರ್ ಪೋದಿತ್ತ, ಮೂನಾರ್ ಕೊಚ್ಚಿ. ಅಪಗ ಎಕ್ಸ್ಪೀರಿಯನ್ಸ್ ಆತಂಡ್. ಬಣ್ಣಗ ನಮಕ್ ಇಂದು ಸ್ಲೀಪರ್ ತಿಕ್ಕೀಜಿ. ದಾಯೆ ಪಂಡ ರಶ್ ಇತ್ತು. ಅಂಚ ರಶ್ ಪಂಡ ಇಂದು ಫುಲ್ ಇಂದಾತು, ಬುಕ್ಕಿಂಗ್ ಆತಂಡ್. ಐಕ್ ಇತ್ತೆ ಬಣ್ಣಗ ನಮ್ಮ ಸ್ಲೀಪರ್ಡ್, ಪೋನಾಗ ಸೆಕೆಂಡ್ ಕ್ಲಾಸ್. ಪೋನಾಗ ಎಂಚಲ ಆಪುಂಡು ನಮಕ್ ಒಂಜಿ ಸೀಟ್ ತಿಕ್ಕುನಾಂಡ್. ನಮ್ಮ ಫ್ರೆಂಡ್ಸ್ ಇತ್ತೆ ಬರೋಂದುಲ್ಲೆರ್ ಅಲ್ಪರ್ದು. ನಿಕ್ಲೆ ತೂಪಾವೆ, ಸ್ಲೋ ಮೋಷನ್ ಬರೋಂದುಲ್ಲೆರ್. ತೋಜಿಂಡ? ಒಂಚೂರು ಕೈತಲ್ ಬರಡ್. ಕೈತಲ್ ಬತ್ತಿನ ಒಂಜಿ ಮಾಡ ತೋಜಾವಳಿ. ಬೊಕದ ಪಂಡ ಪಂಡೆರ ಮಸ್ತ್ ಉಂಡು. ವ್ಲಾಗ್ ಮಲ್ಪುನಾಗ ಒಂಜಿ ನೆನಪು ಆಪುಜಿ. ದಾಯೆ ಪಂಡ ಇಂದ ಪೊಲೀಸ್ ಮಾಮ ಉಲ್ಲೆರ್ ಮುಲ್ಪ. ಈ ಸೈಡ್ ಉಂಡು ಒಳ್ಳೆರ್. ಹಾಂ, ಆ ಸೈಡ್ ಉಲ್ಲೆರ್. ಬಾ, ನಮ್ಮ ಗ್ಯಾಂಗ್ದ ರಡ್ಡ್ ಜನ ಬರೋಂದುಲ್ಲೆರ್ ಸ್ಲೋ ಮೋಷನ್. ಒಂಜಿ ಬಿಜಿಎಂ ಕೊರೋಡೆ. ಒಂಜಿ ಆಯ್ ಮಲ್ಪೆ ಮಾರ್ರೆ. ತೋಜಿಂಡ? ಅಂಚನೆ ಇತ್ತೆ ಒಂಜಿ ದಾದ ಪಂಡ ಗಂಟೆ ಒಂಜೇ ಕಾಲ ಅತ್ತ. ಒಂಜೇ ಕಾಲ ನನ್ನ 1 ಗಂಟೆ ನಾನು ಇಂಚನೆ ತಿರ್ಗೊಂಡು ಕುಳ್ಳೋಡು. ಪಂಡ ಬೆತ್ತಾಲ ವರ್ಕ್ ಇಜ್ಜತ್ತ. ಇಜ್ಜಂಡ ಇಂಚನೆ ಜೆಪ್ಪೊಡು ಅವು. ಇಂಚನೆ ಬೊಕ್ಕದಾದ ಮಲ್ಪಿನಿ. ಅಂಚ ಜೆಪ್ಪೊಡು, ಇಜ್ಜಂಡ ಅಜ್ಜಿ ತಿರ್ಗೋಡು. ತಿರ್ಗೆರೆ ಮಾತ ಹಿಂಗೆ ಖುಷಿ. ಬೊಕ್ಕ ಜಪ್ಪುನ ಒಂದು ಜಪ್ಪುಂದಾದ ಪಂಡ ಬೋರ್ ಆಂಡ ಜಪ್ಪೊಳಿ. ಬೊಕ್ಕ ಟ್ರೈನ್ ಎಂಚಲ ಜಪ್ಪೆರೆ ಉಂಡೆ ಅತ. ನಮ್ಮ ಫಸ್ಟ್ ಸ್ಟಾಪ್ ಮುಲ್ಪರ್ದೆ ಸ್ಟಾರ್ಟ್ ಆಪಿನಿ, ಜಂಕ್ಷನ್ ಟು ಅಲ್ಪ. ಒಡೆಗವು ಮುಂಬೈ ಆ ಸೈಡ್ ಹೋಗಿನ ಟ್ರೈನ್ ಗೊತ್ತು ಎಂಕ್. ಆಂಡ್ಲ ಮುಲ್ಪರ್ದು ಪೋಣಾಗ ನಮಗೆ ಮಾತ್ರ ಸೈಡ್ ಸೀಟ್ ತಿಕ್ಕು. ಸೈಡ್ ಸೀಟ್ ತಿಕ್ಕು ತಿಂಗ್ ಮಲ್ದೆ. ಬೊಕ್ಕ ಹೆಂಗೆ ಗೊತ್ತುಜ್ಜಿ. ಸೈಡ್ ಸೀಟ್ ತಿಕ್ಕಂಡ ಜಾಲಿ, ಇಜ್ಜಿಂಡ ಬೋರಿಂಗ್, ಪಣಿಯರ್ ಆಪುಜಿ. ಸೆಕೆಂಡ್ ಕ್ಲಾಸ್ ಬೊಕ್ಕಿನತ್ತ. ಸೀಟ್ ತಿಕ್ಕುಂಡ ಜಾಲಿ. ಸೀಟ್ ತಿಕ್ಕುಂಡೆ ನಮ್ಮ ಒಂಜಿ ಎಂಚಾನ್ಲ ಸೀಟ್ ಮಲ್ಪೊಡೆ. ಇವಾಗ ಲಾಂಗ್ ಟ್ರಿಪ್ ಅತ್ತ. ಲಾಂಗ್ ಟ್ರಿಪ್ ಆನಾಗ ಪಣಿಯರ್ ಆಪುಜಿ. ಲಾಸ್ಟ್ ಟೈಮ್ ಅಂಚನೆ ಮುಣ್ ಇಂದು ಮುಲ್ಪರ್ದು ಕೊಚ್ಚಿಡ್ದು ಬಣ್ಣಾಗ ಸೆಕೆಂಡ್ ಕ್ಲಾಸ್ ಬತ್ತಿನಾತ. ನಮಕ್ ಸೀಟೇ ಇಜ್ಜಾಂಡ್. ಲಾಸ್ಟ್ ನಮ್ಮ ಸ್ವಲ್ಪ ಸ್ವಲ್ಪ ಜೈತು ಬತ್ತೀನಿ. ಸ್ವಲ್ಪ ಬಡ್ಡ ಬ್ಯಾಗ್ ದಿಪ್ಪುನ ಪ್ಲೇಸ್ ಇಜ್ಜ. ಅಲ್ಪ ಮಾತ ಜೆತ್ತದು ಬತ್ತೀನಿ. ಅಪ್ಪ, ಆ ಒಂಜಿ ಪನಿಯರ್ನ ಆಪುಜಿ. ದಾದ ಪಂಡ ನಮಕ್ಕೆ ಆತ್ ಬಂಗ ಆತುಂಡು. ಬಂಗ ಪಂಡ ದಾದ ಮಲ್ಪಿನಿ, ಬರೋಡೆ ಆತ. ಬೇತೆ ಟ್ರೈನ್ ಇಜ್ಜಾಂಡ್ ಆ ಪೊರ್ತುಗು. ಇಜ್ಜಾಂಡ ಒಂಜಿನ ವೆಯ್ಟ್ ಮಲ್ಪೊಡಿತ್ತುಂಡು ಪೊಕ್ಕಡೆ. ಅಂಚ ಪೊಕ್ಕಡೆ ವೆಯ್ಟ್ ಆಯೆ. ಐಕ್ ಬಡ್ದು ನಮ್ಮ ಸೆಕೆಂಡ್ ಕ್ಲಾಸ್ ಬತ್ತೀನಿ ಆನಿ. ಆಂಡ ಇತ್ತೆ ಅಂಚತ್ತು, ಇತ್ತೆ ಸ್ಲೀಪರ್ಡ್ ಬರ್ಪಿನಿ. ಪೋಪಿನ ಮಾತ್ರ ಇಂಚ. ಓಕೆ. ಇತ್ತೆ ಟಿಕೆಟ್ ದೆಪ್ಪಡು ಮುಲ್ಪ ತುಕ ಟಿಕೆಟ್ ದೆತ್ತು ಬರ್ಪ. ನಮ್ಮ ಸೀಟಿಗೆ ಬರ್ತದಲ್ಲ ಫ್ರಂಟ್ ಡಿಪ್ಪಡು ಸೆಕೆಂಡ್ ಕ್ಲಾಸ್ ಅಂತ. ಜನ ಮಸ್ತ್ ಉಂಟು ಮುಲ್ಪ. ಶಾಸ್ತವ್ರಿ ಎದುರು ಬೋತೆ ಓಂಟಿ ಸೆಕೆಂಡ್ ಕ್ಲಾಸ್. ಹಾಂ, ಇಂದುವೆ ಇಂದಟ್ಟು ಬೈ ಮಲ್ಪಡ್ಚಿಯ ಸ್ಟಾಪ್ ಹತ್ತಿಚಿ ಅಬ್ಬ ಆಯ್ ಒಂಜಿ ಮೀತರಿ ಅದ ರೈಟ್. ಮಲ್ಲೇಜಿ ಅರ್ಜೆಂಟ್ ಇಜ್ಜಿ. ಆಯ್ ಒಂಜಿ ಬರೋಂದುಲ್ಲ. ಇದು ಅಣ್ಣ ಚಿನ್ನ ಸೈಡ್ ಮಾತ ಜಾಗ ಇಜ್ಜಿ. ನಮ್ಮ ಒಂಚೂರು ಅಂಚಿ ಪೋಂದುಲ್ಲ. ಅಬ್ಬಾ, ಮೇಕಲ್ನ ಕಿರಿಕಿಡ ಒಂದಪ್ಪ. ನಮಕ್ ಹಿಂದಾವ ಹಿಂದೆ ಪ್ಲೇಸ್ ಅವು. ಅಬ್ಬ, ಒಲ್ಪಲ್ಲ ಅವು ಬಯ್ಯ ಬಯ್ಯ ಜತ್ತೊಂದೆ ಮಲ್ಲೆಜ್ಜಿ. ನಮ್ಮ ಹಣ ಮುಲ್ಪರ್ದು ಸ್ಟಾರ್ಟ್. ಬಾ ಮೆಕ್ಕಲನ್ನ ಪೂಜಪ್ಪ. ಅಬ್ಬೋ, ಘಾಟ್ ಸ್ಮೆಲ್ ದಾದ ಬಂಡ ಮೀಪುಜ್ಜೆರ್ ಅಂದ ಈ ಬಯ್ಯನ್ನ ಪ್ಲಸ್ ಈ ದಾದ ಬಂಟಿನಿ. ಹಾಂ ಹಾಂ, ಸೀಟ್ ಉಂಡು. ತುಕ್ಕ ಬಂತು. ಸೀಟ್ ಉಂಡಿಯಾ? ಬೇಗ ಬೇಗ. ಹಾಂ, ಓಕೆ, ಸೀಟ್ ದಿಕ್ಕುಂಡು. ಇತ್ತೆ ಸೀಟ್ ಉಂಡು. ಐನಾತು ಬೇಗ ಓಡು ಜಂಡ ಒಂದು ಒಂಜಿ ಸೀಟ್ ಫುಲ್ ಒಂದು ಬೊಕ್ಕದಾದ ಮನ್ಪಿನಿ. ಸೀಟ್ ಇತ್ತಿನ ಫುಲ್ ಓಡು ಬೊಕ್ಕ ಪೂಜತ್ತ ಬೊಕ್ಕದಾದ ಬಂಡ. ಬೊಕ್ಕದಾದ ಬಂಡ 7-8 ಅವರ್ ಜರ್ನಿ ಉಂಡಾತ. ಅಂಚ ಅದು ಬೊಕ್ಕ 7 ಅವರ್ ಜರ್ನಿಗೆ ಉಂತುಂಡ ಅವ ಉಂತುಂಡ ಬೊಕ್ಕ ಕಾರ್ ಬೊಳಿಯು. ಆ ಸೈಡ ಕೋಲ್ ಪಲಾವ್ ಬೊಕ್ಕ ಇಂಚಲ ಮೂವಿ ತೂಪಿನತ ಅತ್ತು. ಇತ್ತೆ ಮಾತ್ರ ವ್ಲಾಗ್ ನಾಗ ಬೊಕ್ಕ ಸೈಡ್ ಬರೋಳಿ ಮೂವಿ ತೂನಾಗ. ಮೂವಿ ತೂವಡ ಆತ. ಮೂವಿ ತೂಂಡ ಒಂಜಿ ಬೋರಿಂಗ್ ಮಾತ. ಅಮ್ಮೇರೆಗೆ. ದಾದ ಅವು ಬ್ಯಾಕ್ ಗ್ರೌಂಡ್ ಕೇಂಡು, ವಾಯ್ಸ್ ಕೇಂಡು ನಿನ್ನ ಅಲ್ಲಯ್ಯ. ಆಂಗಲ್ ಬರ್ತದೆ. ಅಕ್ಕನ ದಾದ ಬ್ಯಾಡ್ ಸ್ಮೆಲ್ ಬಾ. ಈ ಪ್ಲೇಸ್ ಸಿಕ್ಕಿನ ಅಂಡ್ ಸಲೂನ್. ಅಂದು ಸಲೂನ್. ನಾನು ಮುಲ್ಪಾರ್ದು ನಮ್ಮ ವ್ಲಾಗ್ ಸ್ಟಾರ್ಟ್, ವ್ಲಾಗ್ ಆಗ್ತದೆ, ಟೂರ್ ಸ್ಟಾರ್ಟ್. ಟೂರ್ ಸ್ಟಾರ್ಟ್ ಆಂಡ ನನ್ನ ಹೋಗ್ಪಿನ್ನೆ ತಿರುಗದ ಬರ್ಪಿನ 3 ದಿನ ಟೂರು. ಆ 3 ದಿನ ಉಂಡು. ಅಂಚ ನನಗ ದಾದ ಮಾತ ಇನ್ಸಿಡೆಂಟ್ ಆಪುಂಡ ನಿಕ್ಲೆ ತುಪ್ಪಾವ. ಬೊಕ್ಕ ಇತ್ತೆನ ಮನ್ಪುಜೆ ನಮ್ಮ ದಾದ ಮಾತ ಉಂಡು ಬಂದು ದಾದ ಪಂಡ ಒಂಚೂರು ಸಸ್ಪೆನ್ಸ್ ತಿಪ್ಪಡು. ಸಸ್ಪೆನ್ಸ್ ತಿಂಡ ನಿಕ್ಲೆಗ್ಲ ಒಂಜಿ ದಾದ ಪನ್ಪಿನಿ. ಹೌದು, ಓಕೆ. ಬೊಕ್ಕ ದಾದ ಪಂಡ ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ತಿದ್ದಿಲ್ಲ. ಸಬ್ಸ್ಕ್ರೈಬ್ ಮಲ್ತಂಡ ನಮ್ಮ ಬೋರ್ಡಿಗೆ ಹೋಪ್ಪ, ದಾದ ಮಾತ ಜಾಲಿ ಮಲ್ಪ ನಿಕ್ಲೆ ಗೊತ್ತಾಪುಂಡು. ಗೊತ್ತಾಪುಂಡು ಪಂಡ ಗೊತ್ತಾವಡ್. ಓಕೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಯಾನ್ ಈ ಬ್ಲಾಗ್ ಈತೆ ಪಡ್ಡೆ ದಾದ ಪಂಡ ಜಸ್ಟ್ ಅರ್ಧ ಗೊತ್ತಾವಡ್ ಬಂದು ಬಾಜಿ. ನಮ್ಮ ಒಂಜಿ ಟೂರ್ ಪೋಪ ಬಂದು ಗೊತ್ತಾವಡ ಐಕೆ. ಬೊಕ್ಕ ಅಲ್ಪ ದಾದ ಪಂಡ ಬೊಕ್ಕ ಈ ಟ್ರೈನ್ ಜತ್ತಿ ಬೊಕ್ಕ ದಾದ ಪಂಡ ಬಂದು ನೆಕ್ಸ್ಟ್ ವ್ಲಾಗ್ ತುಪ್ಪ. ದಾದ ಪಂಡ ಸಸ್ಪೆನ್ಸ್ ಲೀಕ್ ಆಪುಂಡು. ಸಸ್ಪೆನ್ಸ್ ಅಂದ್ ಯಾನ್ ಕೆಲವರಿಗೆ ಬಂತು, ಯಾನ್ ಓಡೆಗ್ ಪೋಪಿನಿ ಬಂದು ಆಂಡ ಮಾತಾಡ್ಲಿಕ್ಕೆ ಗೊತ್ತುಜ್ಜಿ. ಅಂಚಾದ್ ಈ ವ್ಲಾಗ್ ಈತೆ. ನೆಕ್ಸ್ಟ್ the vlog next ಬೇಗನೆ ಬರ್ಪುಂಡು. ದಾದ ಪಂಡ ನಮ್ಮ ಟೂರ್ ಆತ ಅಂಚಾದ್. ನಾವು ಟೂರ್. ಆ ವೆಹಿಕಲ್ ದಾದಲ ಬಗ್ಲೊಂದುಲ್ಲೇರು, ಬಗ್ಲೊಂದತ್ತು ತಿನ್ನೊಂದುಲ್ಲೇರು. ಇಪ್ಪಡಿ ಇಪ್ಪಡಿ. ಅವು ಬಾಡು ಬಾಡ್. ಎನ್ನ ಇಟ್ಟು ದಾದನ ಉಂಡು ಬಂಡ ದಾದ ಬಂಡ ಒಂಜಿ ಬಿಟ್ಟು. ಹಾ, ಪರೋಟ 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 ಉಂಡು. ಅದು ಮಿಕ್ಸ್ ಉಂಡು. ಈ ಅದ ತಿನ್ನ ಪರೋಟ ಎಲ್ಲ ಅವಲ್ಲ. ದಾದ ಬಂತಿದ್ದು ಪೂರಿ ಆಯಣ್ಣ. ಪರೋಟ ಎಲ್ಲ ಪೂರಿ ಇಲ್ಲ ಆಯಣ್ಣ. ದಾದನ ಮಿಕ್ಸ್ ಉಂಟು. ಪರೋಟ ಎಲ್ಲ ಬಾಜಿಲ್ಲ. ಪರೋಟ. ಪರೋಟ ಎಲ್ಲ ಬಾಜಿಲ್ಲ, ಪರೋಟ ಎಲ್ಲ ಪೂರಿ ಅತ್ತು ಅದು ಪರೋಟ ಎಲ್ಲ ಉಂಡ ಇಟ್ಟು. ಹಾ, ಇಂದ ಪೂರಿ ಬಾಜಿ ದಾದ ಮಾತ ಉಂಡು, ಮಾತ ಉಂಡು. ಓಕೆ, ಈ ವ್ಲಾಗ್ ಇತ್ತೆ. ಕಂಟಿನ್ಯೂ ಮಲ್ಪಡ. ಕಂಟಿನ್ಯೂ ಮಲ್ಪರೆ ಎಂಕ್ ಮನಸ್ಸುಂಡು, ನಿಕ್ಲೆ ಮನಸ್ಸುಂಡ? ಮನಸ್ಸು ಏತಪ್ಪ. ಯಾಕಾದ್ರೆ ನಾಳು ನಾಲ್ಐದು ಮಿನಿಟ್. ಹಾ, ಹೌದಾ? ಆ ಬಣ್ಣು ಈ ಬಂಡ ಎಂಕ್ ಏನು ಒಳ್ಳಿ ಇನ್ನು ಮಾಡಿದ್ದು. ಪಾತ್ರನ ಕಮ್ಮಿ ಆಗ್ತದೆ, ಕರೆಕ್ಟ್ ಆಗ್ತದೆ. ಪಾತೆರ್ನ ಕಮ್ಮಿ ಅನ್ಬೇಡ. ಪಾತೆರ್ನ ಕಮ್ಮಿ ಅಂತ ಬೇಕಾದ ಎಣ್ಣ ಮಾಡಿದ್ದು ಪೋಟ. ಕೂಲಿ ದೋಪಲ್ಲ. ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೇಂಡ ತನಿಕ್ಲೆಗ್. ಗಟ್ಟಿ ವಾಯ್ಸ್ ಇದು ಕೇನ್ಲ. ಅವ ದಾದ ಪಂಡ ನೆಕ್ಲ್ ದಾದ ಮಾತ ಪನ್ಪೇರು ಕ್ರೌಡ್, ಅವು ಕೇನೋಡು. ಸಾರಿ ಉಲ್ಟೆ ಊರೆಲ್ಲ ಯೂಸ್ ಹೆಡ್ಫೋನ್. ಓಕೆ ಓಕೆ, ಯಾವನ ಫಸ್ಟ್ಗೆ ಇನ್ನೇನು ತಿನ್ಪೆ, ಇನ್ನೇನತ್ತು ಇನ್ನೇನು ತಿನ್ಪೆ, ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಾಡ್ಬೋದ. Okay, thank you for watching, bye bye. ಅಂಚ ಉಂಟುಲ್ಲ ಉಂಟುಂಟ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಬೋದು. ಸಬ್ಸ್ಕ್ರೈಬ್ ಮಾಡ್ಬಂದ್ರೆ ಸೀದಾ ಬೋರ್ಪಿನ ಹತ್ತು. ಸಬ್ಸ್ಕ್ರೈಬ್ ಮಾಡ್ತು ನಮ್ಮ ಮಾತ್ರ ನಮ್ಮ ವ್ಲಾಗ್ದ ನೆಕ್ಸ್ಟ್ ವಿಡಿಯೋ ಗೊತ್ತಾಗ. ಈ ಸಬ್ಸ್ಕ್ರೈಬ್ ಅಂತ ತುಂಬೆ ಬಣ್ಣವ. ಅವ ಸಬ್ಸ್ಕ್ರೈಬ್ ಮಾಡ್ತಿಪ್ಪರು. Okay, bye bye, take care, ಜಾಗ್ರತೆ.